ಇತೆ 2021ನೇ ಸಾಲದ ವಿಶೇಷ ಯುವ ಸಾಧಕ ರಾಜ್ಯ ಪುರಸ್ಕಾರ ನಮ್ಮಟ್ಟಿಗೂ ಜನ್ಮಭೂಮಿ ನಿಬಿಡ್ದು ಕರ್ಮಭೂಮಿ ನಿತ್ತೊಂದು ತುಳುವಪ್ಪೆನ ಸೇವೆಯನ್ನು ಮಲ್ಪಣ ಚಿತನ ಶ್ರೀಯುತ ರಮಾನಂದ ಶೆಟ್ರು ಹೊರ ರಾಷ್ಟ್ರ ಓಮನ್ ಹಿಡಿದು ಬತ್ತು ಸೇರಿದರು ದಯಮಲ್ತದ ಮತ್ತಾರ ಚಾವಡಿಗೆ ಬರಡು ಜನ್ಮಭೂಮಿ ನಮ್ಮ ತುಳುನಾಡು ತುಳು ಭಾಷೆಯನ್ನು ಒರಿಪೋಡು ಆ ಮೂಲಕ ತುಳುವಪ್ಪಿನ ಸೇವೆಯನ್ನು ಮಲ್ಪಡು ಮನ್ಪ ನಿಲ್ಲಿಟ್ಟು ಬತ್ತನಾರು ನಾಗೇಶ್ ಕುಲಾಳ್ರ ದಯಮಲ್ತದ ಆರ್ನ ಮಾನಾದಿಗದ ಓಲೆಯನ್ನು ಓದೊಂದು ಕೇಳೊಂದಿಲ್ಲ. ಶ್ರೀ ರಮಾನಂದ ಎಂ ಶೆಟ್ಟಿ ಮೂಡಿಬಿದ್ರಿ ತೋಡಾರ್ದ ರಮಾನಂದ ಎಂ ಶೆಟ್ಟಿ ಮೇರು ದಿವಂಗತ ಮಹಾಬಲ್ ಶೆಟ್ರು ಬೊಕ್ಕ ಪದ್ಮಾವತಿ ಶೆಟ್ರನ ದಂಪತಿನ ಮಗೆ ಅದು ಹುಟ್ಟಿಯರು. ಪ್ರಸ್ತುತ ಓಮನ್ ದೇಶೋಡು ನೆಲೆ ಉಳಿದುಲ್ಲೇರು. ಮೂಡಿಬಿದ್ರದ ಜೈನ ಜೂನಿಯರ್ ಕಾಲೇಜಲ್ಲಿ ಶಿಕ್ಷಣ ಪಡೆದ ಮುಗಿತೊಂದು ಮುಂಬೈ ಮಹಾನಗರರು ಹೋಟೆಲ್ ಕಾರ್ಮಿಕರಾದ ಸೇರೊಂದು ಕ್ರೀಡೆ ತುಳು ಯಕ್ಷಗಾನ ಆಟಗಳು ಅಭಿನಯ ಮಲ್ತೊಂದು ಜಲ ವಿದ್ಯುತ್ ಯೋಜನೆಯ ಕೆಲಸಕ್ಕೂ ಸೇರಿಯರು. ಲುಫ್ತಾನಾ ಏರ್ಲೈನ್ಸ್ ಹೈದರಾಬಾದ್ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿಯಾದ ಸೇವೆ ಮಲ್ತೊಂದಿತ್ತಿನ ಪೊರ್ತುಡು ಹೈದರಾಬಾದ್ ತುಳು ಸಂಘಟನೆಗೆ ಸೇರೊಂದು ಬೊಕ್ಕ ದುಬೈದ ನೆಲೆ ಉಂಟುದು ಅವಳ ತುಳು ಸಂಘಟನೆಗೆ ಕ್ರಿಯಾಶೀಲರಾದ ಯಕ್ಷಮಿತ್ರರು ಗಮ್ಮತ್ ಕಲಾವಿದರು ರಾಜರಾಜೇಶ್ವರ ಭಜನಾ ಮಂಡಳಿ ತಿಯಾ ಸಮಾಜ ಕರ್ನಾಟಕ ಸಂಘ ಶಾರ್ಜಾ ಕರ್ನಾಟಕ ಸಂಘ ಮುಂಬೈ ವರಮಹಾಲಕ್ಷ್ಮಿ ಸಮಿತಿ ದುಬೈ ಎಂಚಿತ್ತಿನ ಮಾತಾ ಸಂಸ್ಥೆಗಳು ನಿರಂತರ ಸೇವೆ ಬರೋದಿಲ್ಲಾರು. ದುಬೈದ ಓಮನ್ ವರ್ಗಾನೆ ಆಯ್ನ ಬೊಕ್ಕ ಓಮನ್ ತುಳುವೆರ ಪಂಪಿನಿಂಚಿನ ತುಳು ಕೂಟನ್ನು ಸ್ಥಾಪನೆ ಮಾಡ್ತದೆ. ಪ್ರಸ್ತುತ ಅಧ್ಯಕ್ಷರಾದ ತುಳು ಭಾಷೆದ ತುಳು ಸಂಸ್ಕೃತದ ಸಂಸ್ಕಾರ ಪರಿಚಯ ಓಮನ್ ದೇಶದ ನಿರಂತರದ ಬಲಿಪಾಂದು ಬೈದೇರು. ಓಮನ್ ತುಳುವೆರ ಮೂಲಕ ಯಕ್ಷಗಾನ ನಾಟಕ ಸತ್ಯನಾರಾಯಣ ಪೂಜೆ ಕ್ರೀಡಾಕೂಟ ಅವತ್ತಂದೆ ಕೊರೋನಾ ಸಂದರ್ಭ ಸಾಕಾರ ತುಳು ಲಿಪಿಟ್ ಅಂತರ್ಜಾಲ ಮುಖೇನ 225 ಜೋಕ್ಲೆಗೆ ಮುಟ್ಟಾಯಿನ ಕೆಲಸ ಮೆಚ್ಚಿನವು ಈರ್ ಮಾತಿನ ಸೇವೆಗಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒತ್ತಿರ್ದು 2025ನೇ ಸಾಲದ ರಾಜ್ಯ ಯುವ ಪುರಸ್ಕಾರ ಕೊರತು ಮಾನಾದಿಗೆ ಮಲ್ಪಣಿಗೆ ಜಿಂಜ ಸಂತೋಷ ಅವನುಂಡು.